ಹಾಯ್ ಫ್ರೆಂಡ್ಸ್, ಯಾನಿಂದು ನಿಕ್ಲಿಗ್ ಕೇರಳದ ಒಂಜಿ ಸ್ಪೆಷಲ್ ಚಿಕನ್ ಕರಿ ಚಿಕನ್ ಚೆಟ್ಟಿನಾಡ್ ಎಂಚ ಮಲ್ಪುನೊಂದು ತೊಚ್ಪವೆ. ಒಂದು ನಮ್ಮನ ಊರ್ದ ಕೂರಿದ ಕಸಿದ ಲೆಕ್ಕನೆ ಆಲ್ಮೋಸ್ಟ್ ಆಪುಂಡು. ಅಂಡ ಸ್ಪೆಷಾಲಿಟಿ ದಾದ ಪಂಡ ಒಂಜಿ ಗರಂ ಮಸಾಲದ ಸ್ಮೆಲ್ ಉಂಡು, ಅವು ಭಾರಿ ಶೋಕುಡು ಬರ್ಪುಂಡು. ನಮ್ಮದ ಪಂಡ ಇಡೀ ಗರಂ ಮಸಾಲನು ರೋಸ್ಟ್ ಮಲ್ತದ ಪಾಡೊಂದುಲ್ಲ. ಐಕೆ ಗಸಿ ತೂನಗನೆ ನಿಕ್ಲಿಗೆ ಗೊತ್ತಾವು, ಭಾರಿ ಟೇಸ್ಟಿದ ಗಸಿ ಒಂದೇ ನಮ್ಮ ನೀರು ದೋಸೆಗೆ ಇಜಿನ ನಮ್ಮನ ರೊಟ್ಟಿಗೆ ಒಯ್ಕಲ ಯೂಸ್ ಮಲ್ಪೊಲಿ ಬಲಿ ತೂಕ ಎಂಚ ಮಲ್ಪುನೊಂದು. ಮೂಲಿಯನ್ ಫಸ್ಟ್ಗೆ ಗರಂ ಮಸಾಲೆನು ರೋಸ್ಟ್ ಮಲ್ತೊಂದುಲ್ಲೆ. ಚಕ್ಕೆ ಲವಂಗ ಇಜಿಂತಪ್ಪು ಜಾವಿತ್ರಿದ ಒಂಜಿ ಪೂ ಬೊಕ್ಕ ಏಲಕ್ಕಿ ಒಂದು ಹತ್ತಂದು ನಿಕ್ಲಡ ಬೇತದಲ್ಲ ಇತ್ತಂಡಲ್ಲ ಅವಿನ ಒಂಜಿ ಚೂರು ಪಾಡ್ದು ಇಂಚ ರೋಸ್ಟ್ ಮಲ್ಪುಗ ತುಲೆ ರೋಸ್ಟ್ ಆಂಡ್ ಇತ್ತ ನಮ್ಮನೆಕ್ 2 ಚಮಚದಾತು ಕೊತ್ತಂಬರಿದ ಬೀಜ ಪಾಡೊಂದುಲ್ಲೇನು ಮಲ್ಲ ಚಮಚೋಡು. ಒಂಜಿ ಕಿನ್ಯ ಚಮಚೋಡು ಜೀರಿಗೆ, ಅರ್ಧ ಚಮಚದಾತು ಎಡ್ಡೆ ಮುಂಚಿ, 1/4 ಚಮಚದಾತು ಮೆತ್ತೆ. ಈತೇನು ಫಸ್ಟ್ಗೆ ನಮ್ಮ 1 ನಿಮಿಷ ರೋಸ್ಟ್ ಮಲ್ಪುಗ, ಜಾಸ್ತಿ ರೋಸ್ಟ್ ಮಲ್ಪರೆ ಬಲ್ಲಿ. ಇತ್ತೆ ಮುಂದಕ್ಕೆ ನಮ್ಮ ಬೇವ್ರ ಸೊಪ್ಪು ಪಾಡೋದಿಲ್ಲ. ಬೇವ್ರ ಸೊಪ್ಪುಡು ಲಾಯ್ಕ್ ಸ್ಮೆಲ್ ಬರ್ಪುಡು. ಇತನೆಕ್ಕಿಯಾನು ತಾರಾಯಿ ಪಾಡೊಂದುಲ್ಲೆ 1 ಕಪ್ಪದಾತು. ಒಂದೆಲ್ಲ ಎತ್ತೆ ಒಂಜಿ 3 ನಿಮಿಷ ಮುಟ್ಟ ನಮ್ಮ ಕಾಯಗ ರೋಸ್ಟ್ ಮಲ್ಪುಗ. ಎಣ್ಣೆ ಪಾಡ್ರೆಜ್ಜಿ ಒಂದು ಡ್ರೈ ರೋಸ್ಟ್ ಮಲ್ಪುನು ತುಲೆ ಕಾಯಂಡು ಒಂದಿತ್ತೆ ಚಪ್ಪಾರದಿಕ್ಕ ಒಂದು ಪೂರ ಚಪ್ಪಾಯಿ ಬೊಕ್ಕ ನಮ್ಮ ಒಂದು ಮಿಕ್ಸಿ ಜಾರ್ಗೆ ಪಾಡೊಂದುಲ್ಲೇನು ಪೂರ ಮಸಾಲೆ ದೊಟ್ಟುಗು. ಅದಕ್ಕಿಂತ ನೀರು ಮೈತದ್ದು ಅಂತೆಯನು ತುಲೆ ಇಂಚ ಪೇಸ್ಟ್ ಮಲ್ತೊಂದುಲ್ಲೆ, ಸ್ಮೂತ್ ಪೇಸ್ಟ್ ಆವಡು. ಇತ್ತೆ ನಮ್ಮ ಮೂಲು ಮಲ್ಲ ಒಂಜಿ ಕಡಾಯಿ ದೀತೆಯನು ತೋಪು ಒಂದಕ್ಕೆ ಒಂಜಿ 3 ಚಮಚದಾದ ಎಣ್ಣೆ ಪಾಡಿಯೆ. ಎಣ್ಣೆ ಬೆಚ್ಚ ಅನಗನಕ್ಕೆ 3 ಮಲ್ಲ ನೀರುಳ್ಳಿ ಸಣ್ಣ ಕೊಚ್ಚಿದು ಪಾಡಿಯನು. ಇದು ನೀರುಳ್ಳಿನ ಒಂಜಿ ಲೈಟ್ ಕಲರ್ ಬಣ್ಣ ಮುಟ್ಟ ನಮ್ಮ ಫ್ರೈ ಮಲ್ಪೊಡು ತುಲೆ ಲೈಟ್ ಕಲರ್ ಬತ್ತಲು. ಇತ್ತೆ ನಮ್ಮ ಒಂದಕ್ಕೆ 2 ಚಮಚ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಪಾಡ್ಗ. ಇತ್ತೆ ಒಂದು ಪಜ್ಜಿ ವಾಸನೆ ಪೂರ ಮುಟ್ಟ ನಮ್ಮ ಫ್ರೈ ಮಲ್ಪುಗ ತುಲೆ ಕಾಯಿಂಡು. ಇತ್ತನೆಕ್ ಒಂಜಿ 1 ಚಮಚದಾತಿಯಾನು ಮುಂಚಿದ ಪೊಡಿ ಪಾಡೊಂದುಲ್ಲೆ. ಒಂದೇನು ಕಾಶ್ಮೀರಿ ಚಿಲ್ಲಿ ಪೌಡರ್ ಪಾಡ್ನಿ, ಒಂಜಿ ಅರ್ಧ ಚಮಚದಾತು ಮಂಜೂಲ್. ಈತೇನು ಪಾಡ್ದು 1 ನಿಮಿಷ ಕಾಯಗ ಫ್ರೈ ಮಲ್ಪುಗ. ಈತನೆಕ್ಕೆ ನಾನು 2 ಟೊಮೆಟೊ ಪಾಡೊಂದುಲ್ಲೆ ಸಣ್ಣ ಕೊಚ್ಚಿದು ಮಲ್ಲ ಟೊಮೆಟೊ ಪಾಡ್ದೆ. ಇತ್ತೆ ಟೊಮೆಟೊ ಸಾಫ್ಟ್ ಆನ ಮುಟ್ಟ ನಮ್ಮ ಇಂಚ ಫ್ರೈ ಮಲ್ಪುಗ ತುಲೆ ಟೊಮೆಟೊ ಬೇಯ್ತುಂಡು. ಇತ್ತನೆಕ್ಕೆ ನಾನು ಒಂದು ಪೇಸ್ಟ್ ಮಲ್ತದೀತಿನೇನು ಪಾಡೊಂದುಲ್ಲೆ ಮಸಾಲೆದ. ಒಂತೆ ನೀರು ಪಾಡ್ಗ 1 ಕಪ್ಪದಾತು ನೀರು, ಸುರುಟೆ ನೀರು ಜಾಸ್ತಿ ಪಾಡ್ರೆ ಬಲ್ಲಿ. ಒಂದನೆತ್ತ ಒಂಚೂರು ಮಿಕ್ಸ್ ಮಲ್ಪುಗ. ಒಂದಿತ್ತೆ ಕೊದ್ದಿಯೊಂದು ಬರೋದುಂಡು. ಇದಕ್ಕೆ ಕೊದ್ದಿಯೊಂದು ಬಂದಾಗ ನಮ್ಮ ಇತ್ತೆ ಇದಕ್ಕೆ ಚಿಕನ್ ಪಾಡ್ಗ. ಮೂಲಿಯಾನು 1 ಕಿಲೋ ತಾತು ಚಿಕನ್ ತೊಂದೆ. ಇತ್ತೇನೆ ನಾನು ಒಂಚೂರು ಉಪ್ಪುಲ ಪಾಡೊಂದುಲ್ಲೆ, 1 ಚಮಚೋಡು ಉಪ್ಪು ಪಾಡಿಯೆ. ಜಸ್ಟ್ ಮಿಕ್ಸ್ ಮಲ್ಪುಗ ಒಂದೇನು ಬಾಯಿ ಮುಚ್ಚಿದು 15-20 ನಿಮಿಷ ಬೇಯ್ಪಗ. 15-20 ನಿಮಿಷ ಕೋರಿ ಬೇಯ್ಪುಂಡು ತುಲೆ ಕೋರಿ ಬೇಯ್ತಡೆಲ್ಲ ಆಯ್ಕಡು ನೆಕ್ ಜಸ್ಟ್ ಮೆತ್ತರದು ಒಂಚೂರು ಬೇವ್ರ ಸೊಪ್ಪುನು ಪಾಡ್ಗ. ಮಸ್ತ್ ಸುಲಭ ತುಲೆ ದಾಲ ಬಂಗ ಹೆಜ್ಜಿ ಒಂಚೂರು ಚಪ್ಪೆ ಆಯ್ಬೇಕ ನಿಕ್ಕಲು ಇಂಚ ತೂಯರ್ಡ ಅವು ಗಟ್ಟಿಲ ಆದಿಪ್ಪುಂಡು ಲಾಯ್ಕ್ ಕಲರ್ಲ ಬತ್ತಿಪ್ಪುಂಡು ಗಸಿ ಮಸ್ತ್ ಟೇಸ್ಟಿ ಆಪುಂಡು ತುಲೆ. ಖಂಡಿತ ನಿಕ್ಕಲು ಒಂದು ಸರ್ತಿ ಟ್ರೈ ಮಲ್ತು ತುಲೆ ಭಾರಿ ಶೋಕದ ರಸ. ಅವಳ ಫಂಕ್ಷನ್ಗಳ ನಮ್ಮ ಮಲ್ಪೊಲೆ ಇಲ್ಲದ ಫಂಕ್ಷನ್ ಇತ್ತಂಡ ನುಪ್ಪು ದೊಟ್ಟುಗಳ ಎಡ್ಡೆ ಕಾಂಬಿನೇಷನ್. ಫ್ರೆಂಡ್ಸ್ ಎನ್ನ ಒಂದು ವಿಡಿಯೋ ನಿಕ್ಲಿಗೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ, ಶೇರ್ ಮಲ್ಪಲೆ, ಸಬ್ಸ್ಕ್ರೈಬ್ ಮಲ್ಪಲೆ. ಥ್ಯಾಂಕ್ ಯು ಸೋ ಮಚ್.